ಹಾಯ್ ಹಾಯ್ ದಾನ ಮಾರ ಬಾರಿ ಖುಷಿ ಟುಲ್ಲ ಲಾಟ್ರಿ ಮೀನ್ ಲಕ್ಕದಂಡ ಅಂದು ಲಾಟ್ರಿ ಲೆಕ್ಕದಿಂಡಿ ಎಂಕದಲ್ಲ ಶೇರ್ ತಿಕ್ಕುವ ಅಂದ ಸತ್ಯನಾ ಬಲ ಒಂದು ಕುಲ್ದು ಬತ್ತರ್ಕ ಅಂದಿಯ ಲಾಟ್ರಿ ಲಕ್ಕಿನತೆ ಖುಷಿ ಆತಂಡು ಮೆಗ್ದಿನ ಮದುವೆಗೆ ಒಂಜಿ ಕಾಸು ಅರೇಂಜ್ ಮೇಲೆ ಪರೆತ್ತುಂಡು ಕಾಸು ತಿಕ್ಕಂದು ಬಾರಿ ಬಂಗ ಒಂದಿತ್ತುಂಡು ನಮಕ್ ಪಂದು ಮಲ್ತಿದಿ ತಿನ್ನದಾಲ ಇಜ್ಜಿ ಒಂಜಿ ವೇಳೆ ಲೋನ್ ಮಂತುಂಡ ಐಕ್ಲ ಕಟ್ಟೋರ ಕಾಸು ಎಂಕ್ಲಡ ಇಜ್ಜಿ ಇತ್ತಂತ ಮಂಡೆ ರಿಲ್ಯಾಕ್ಸ್ ಅಂಡ್ ವಾವ್ ಸೂಪರ್ ಯಾ ಅವಾಗ ಮದ್ವೆ ಮತ ಗೌಜಿ ನಮಕ್ಲ ಗಮ್ಮತ್ತ ಅಜ್ಜ ಕೈ ಬುಡ್ಜೇರಿಯ ಎಲ್ಲೇರು ದಿಂಚಲ ಭಕ್ತಿಡು ಮೂಕಿಯದು ನಮ್ಮೊಂದು ಬತ್ತಿನ ಕೊಂಚ ಎಡ್ಡ ಸಾಧಿ ತುಪ್ಪಯ್ಯರು ನಮ್ಮ ಪ್ರಸದಿರಲ್ಲೇರತ್ತ 6 ಕಾಸು ಕೊಡ್ತೀರಿಯ ಅವಳ ಬಡ್ಡಿಲ ಇಜ್ಜೆ ಅಂತ ಕೊಡ್ತೀರ ಅಂಡ ಮನಸ್ಸು ಒತ್ತೊಂದು ಇಜ್ಜಿಯ ಯಾನ್ ಇಲ್ಲದ ಜಾಗದ ಪಟ್ಟೆಲ್ಲ ಕೊರಿಯಾರೆ ಜಾಗದನ ನಮಕ್ ಪಂದು ದಾಲ ಆಸ್ತಿಲ್ಲ ಇಜ್ಜಾತ ಪ್ರಸದೇರ್ನ ಅಮ್ಮಗ ಡೆಲಿವರಿದ ಟೈಮ್ಡು ಆರಿನ ತೂವರ ಏರ್ಲ ಎತ್ತಿಜಿಗ್ರೆ ಮಸ್ತ್ ಪ್ರಾಬ್ಲಮ್ ಆದಿತ್ತು ಅಕ್ಕಲ ಬೇತೆ ಜಾತಿದ ಮದಿಮೆ ಆಯ್ನ ಹಿಡ್ದಾತರ ಆರ್ನ ಅಪ್ಪ ಮಲಾರೇನು ಬುಡ್ದಿತ್ತೀರಿ ಅಪ್ಪಗ ಎನ್ನ ಅಮ್ಮ ಆರ್ನ ಚಾಕ್ರಿ ಮಂತಂದಿತ್ತೀರಿಗೆ ಒಂದೇನು 6 ಪ್ರಸದರಡ ಪನೊಂದಿತ್ತೀರಿಗೆ ಅಪ್ಪಗ ಯಾನರಡ ಕಾಸ್ಕೇನಾಗ ಐತ ಋಣ ಏಪಗ್ಲ ಮರೆಪೇರ ಆಪುಜಿ ಬಂದು ಬಡ್ಡಿ ಇಜ್ಜಂದೆಲ್ಲ ಕೊರಿಯೇರು ಸುಮಾರು ಕಡೆಟ್ ನಲ್ತೆಯ ಕಾಸ್ಗೆ ಓಲ್ಲ ಐಜಿ ಬೇರೆ ಬತ್ತದ ಅರ್ನ ಮುಖಾಂತರ ಕಾಸು ಕೊರ್ಲಾಕ ಇಂಕ ಭಾರಿ ಖುಷಿ ಅಂತ ಕ್ಯಾಶ್ ಕೊಡ್ತೀರಿ ನನ್ನ ರಪ್ಪ ಇಲ್ಲಾಗ ಪೋಡು ಮೆಗ್ದಿನ ಮದುವೆಗೆ ನನ್ನ ಟೈಮ್ ಲೇಜಿ ಮಸ್ತ್ ಬೇಲೆಲ್ಲ ಬಾಕಿ ಉಂಟು ಕ್ಯಾಶಾ ಉಂಡು ಈ ಅಂತೂ ನನ್ನ ಇಲ್ಲಕ್ ಬೋಂಡ ತಿಕ್ಕುಜ ಬಿಸಿ ಬಿಸಿ ಆಪ ಐತ ಮದ್ಮೆದೆಲ್ಲ ಖುಷಿ ಇತ್ತ ಕ್ಯಾಶ್ಲ ತಿಕ್ಕುದ ನಿಕ್ ಬಡ್ಡಿ ಪಂದ ಐತ ಲೆಕ್ಕಡು ಪಾರ್ಟಿ ಮಲ್ಪ ಗಮ್ಮತ್ ಎನ್ನ ಲೆಕ್ಕಡ್ ಇಜ್ಜಿ ಬರ್ಚಿಯ ಒಂದು ಮಸ್ತ್ ಬರ್ತು ಕಾಸು ಎನ್ನ ಕೈಟೆ ಎತ್ತಿನ ಮಂಡೆ ಬೆಚ್ಚ ಹಾಪುಂಡು ಮದಿಮೆದ ಕೆಲವು ಬೇಲೆದ ಮಕ್ಳೆ ಮತ್ತೆ ಕಾಸು ಕೊರ್ರಂಡು ಅವು ಮಾತ ಒಂಜಿ ಕೊಡ್ದು ಬಂಡ ಮಂಡೆ ಬೆಚ್ಚ ಅಂತ ಕಮ್ಮಿ ಹಾಪುಂಡು ಸೀಸನ್ ಮಾತ ಪನುಚ್ಚಿ ಪೋಯ್ ಎನ್ನ ರೂಮುಗು ಫುಲ್ ಪಾರ್ಟಿನಿ ನಾನು ಅದ ಕಾಸು ಮುಟ್ಟಡ ನಾನು ಆತ ಕಾಸು ನಾನು ತೂತಿನೇ ಇಜ್ಜಿ ಹೊರಲ್ಲ ಫಸ್ಟ್ ಮಾರೆ ನಾನು ಈತ್ ಕಾಸು ಮುಟ್ಟು ಖುಷಿ ಇಟ್ಟಿಲ್ಲಯ್ಯ ಎನ್ನ ಮೆಗ್ದಿನ ಮದಿಮೆ ಈ ಪೂರ ಎದುರಂತದ ಮಲ್ಪಡ ಮದಿಮೆದ ಕಾರ್ಯ ಈ ಅವಮತ ಪನ್ನೊಡಂದುಂಟ ಮಾತ ಅಂತುವನ ಮಾತ ಟೆನ್ಷನ್ ಮಲ್ಪೊಚ್ಚಿ ತೂವಂಗ ಅಶ್ವಥ್ is either switched off or not reachable at the moment. Please try later. என்ன புத்தி ஓடி போடு மெக்தின மதிமை ஐயோ தேவரே koragajja ஐயோ दादा इंडिया
ದಾದಂಡ್ ಅಶ್ವತ್ ಕಾಸಿಯಾ ಕಾಸಿಜ್ಜಿ ಕಾಸ ಓಲ್ದಿತ್ತ ಮೂಲೆ ದೀದಿದ್ದೆ ತೂಲಯ ನಾಡ್ಲಯ ഞാനിനി ഇല്ല നാടി അശ്വത്ത് ഉള്ള തെക്കുതിച്ച് ಉಪ್ಪೊಡತ ಬೇಕ ಕೂಪುಂಡು മെഗ്ദിന മതി മെഗ്ദീതിന കാസ് ശോ ದೇವರೇ ಅಶ್ವತ್ ಓಲ್ ಪೋದಿತ್ತಯ್ಯ ಓಲಿತ್ತ ಈ ಮಿನಿ ಕಾಸು ಚೆಕ್ ದಾದ ಪನ್ಪಯ ಇನ್ನ ಮೆಗ್ದಿ ಎನ್ನ ಮೆಗ್ದಿಲಕ ಯಾನ್ ಕೋಡದ ಹ್ಯಾಂಗ್ ಓವರ್ ಇತ್ತನಂತ ಚಾಪರ್ರ ಪೋಯಿನಿ ಪಿದೈಗ್ ಬೊಕ ಸೆಲ್ ಒಂದು ಸ್ವಿಚ್ ಆಫ್ ಆತಿಂಡ್ಯಾ ಕಾಲ್ ಮಿನಿ ಮಲ್ತಾನ ಅವು ನೈಟ್ ಏನ್ ಸ್ವಿಚ್ ಆಫ್ ಮಲ್ತ ಆನ್ ಮಲ್ತಾರೆ ನೆನಪಿಜ್ಜಿ ಈ ಬೇಲದಾರು The number you are calling is either switched off or not reachable at the moment. Please try later. ನೀವು ಕರೆ ಮಾಡುತ್ತಿರುವ ನಂಬರ್ ಎಕಡು ಬೇಲದಾರು ಮೀನು ಬತ್ತಿತ್ತೇರಾ ಹಿಂಗ್ ಗೊತ್ತಿದೆ ಅಂಜೆತ್ತಿದಿತ್ತ ಅಜ್ಜ ಇದಾದ ಮಂದರು ಏನನ ಮೆಗ್ದಿ ಎಂಚ ಮೋರದು ಪೋನಿ ಪ್ರಸದರಡ ದಾದನ್ ಪನ್ಪುನಿ ನನೆ ನಡ್ದು ದಾಲ ಆಪುಜಿ ಏನ್ ಬದುಕುದಿಲ್ಲ ವೇಸ್ಟ್ ಅಯ್ಯೋ ಸಮಾಧಾನ ಮಂತನ್ ಅಜ್ಜದಾಲ ಸಾಧಿ ತುಜಪೋಯರು ಮಾತ ಎನರ್ದಾಯಿ ನಾನು ಇಲ್ಲಗ್ಲೆ ತೊಂಬತ್ತಿ ಹಲೋ ಹಾ ಅಂದೆ ಅಂದೆ ವಾ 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 ಬತ್ತೇನು ಒಂದು ವಿಷಯ ಗೊತ್ತಾ ನಮ್ಮ ಪೂದ್ ಬರ್ಕ ಸರ್ ನಿಮ್ಮ ಮನೆಯವ್ರು ಕೆಲಸದಾರು ಕೊಟ್ಟರು ಅಲ್ಲಿ ಹೋಗ್ತಾ ಇದ್ದಾರೆ ನೋಡಿ. ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು. ಅಣ್ಣ ಇಡ್ದಾನೆ ಲೇಟ್ కొంచెం వేలిತ್ತು నన్ను ಯಾನೊಂಜಿ ಪಿದೈಪೋದು ಬರ್ತೆ ಫ್ರೆಂಡ್ ಉಲ್ಲೆ ಇಡು ಅವೇ ಕ್ಲೀನ್ ಮಲ್ತಿಲೆ ಬಕ ಅವಲೆ ದಿಲೆಕಿ ಯಾಪಲ ದೀಪಿನೋಲೆ ఆవండి
ಮಕ್ಕಳಿಗೆ ಮಾಪು ಅಂಚನೆ ಅಂಚನೆ ನಂಬಿನ ನಂಬಿನ ಭಕ್ತರೆ ಕೈ ಬುಡಂದೆ ಕಾಪುನಾರೆ ಅಜ್ಜ ಅಜ್ಜ ಕೊರಗಜ್ಜ. ಹಲೋ ಹಾ ಪನ್ನೆ ಕಾಸ್ತ ಆಸೆಡ್ ತಪ್ಪು ಮಲ್ತೆ ಹಾ ಐಕದಕ್ಕ ದೇವರೆಂಕ್ ಮಲ್ತೆ ಏನನ ಮಾಪು ಮನ್ಪುಲೆನ್ನ ಇರೆಗ ಮೋನೆ ತುಜಿ ಪೈರಲ ಏನರ್ಥ ಆಪುಜಿ ಇದು ನನ್ ಕಾಸ್ ಕನ ಇದೆ ದಯಮಲ್ತದವ್ರ ಗೇಟ್ ತಲ್ಪ ಬರ್ಪರೆ ಅಂದ. ಸರಿ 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 ಬತ್ತೆ ಬತ್ತೆ ಬತ್ತೆ. ಅಜ್ಜ ನಮ್ಮನ್ ಕೈ ಬಿಡ್ಚೇರು. ಅಜ್ಜ